ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮತ್ತೆಲ್ಲ ಸೌಖ್ಯನಿದ್ರೆ ಕಾಲೇಜ್ ಬಂದಲ್ಲೇ ಸೊ ಏನಿಲ್ಲ ಲಾಗ್ ಮಾಡ್ಕೊ ಬಂದಾಗೆ ಸಂಚೆ ಲಾಗ್ ಮಾಡ್ಕೊಂಡಲ್ಲೇ ನನಗೆ ಅರ್ಜೆಂಟ್ ಬಂದಿಲ್ಲ. ಸೊ ಬಸ್ ಸ್ಟ್ಯಾಂಡ್ ಎತ್ತಿ ಬುಕ್ಕಲ್ಲ ಕಂಟಿನ್ಯೂ ಅಂತ ಬೇರೆ ಹಾಕೊಂಡ ತುಪ್ಪೆ. ಸೊ ಓಕೆ ಕಂಟಿನ್ಯೂ ಮಂತೆ ಓಕೆ ಬಾಯ್ ಗೈಸ್. ಏನು ಪೇಟೆಗೆ ರೀಚ್ ಆಗುತ್ತೆ. ಸೊ 8:42 ಆಗ್ತದೆ, 8:45 ಬಸ್ಸು. ಸೊ ಆ್ಯಂಡ್ ನಾನು ಲೇಟ್ ಆದ ಇವತ್ತನ ಪಂಡ ಕಾಣೀರು ಬುತ್ತೂರು ಬಸ್ಸಿಗೆ ಏನು ಡೈಲಿ ಹೋಗೋಣ. ಬಟ್ ಯಾನಿನಿ ಇದು ಬೆಳ್ಳಾರೆ ಬುತ್ತೂರು ಬಸ್ಗೆ ಬಂದಿಲ್ಲ ಪಂಡ ಆ ಬಸ್ಸಿಗೆ ಬಯರ ಕಾತು ಬೇಗ ಆಯ್ಜಿ ಬೇಲೆ ಮಲ್ತು ಬಂದಾಗ ಅಂಚ ಬೆಳ್ಳಾರೆ ಬುತ್ತೂರು ಬಸ್ ಹೋಗೋಣ. ಅವಳು ಎತ್ತು ತಿಕ್ಕೊಂಡಿದ್ದೆ ನಾನು 2 ನಿಮಿಷ ಉಂಟು. ಸೊ ರಪ್ಪ ಬಸ್ ಸ್ಟ್ಯಾಂಡಿಗೆ ರೀಚ್ ಆಗಿದ್ದೆ. ನಾನು ಅಲ್ಪ ದಿಕ್ವೇನ ಇವಾಗ ಏನು ರೀಚ್ ಆಯೆ ಬಸ್ಸಿಗೆ ವೆಯ್ಟ್ ಮಾಡ್ತಾ ಹೋಗಿಲ್ಲ. ಹಿಂಗೆ ಬಸ್ ಬತ್ತಲು ಓಡಿಕಂತ ಬರ್ತಿದ್ದೆ. ಯಾಗ ಬಸ್ ತಿಕ್ಕೊಂಡಿದ್ದೆ. ಸೊ ಏನು ಬಸ್ ಇಲ್ಲೇ ನನ್ನ ಫ್ರೆಂಡ್ಸ್ ಮೇಲೆ ಮತ್ತೆ ತಿಕ್ಕಿ ಬಿಟ್ಟೆ ಎಲ್ಲ ಕಂಟಿನ್ಯೂ ಮಾಡಿದೆ. ಜೋರು ಬರ್ಸ ಬರೋದು ಯಾನಿನಿ ಕೊಡೆ ಮತ್ತಾತು ಜಿ ಅನ್ನೋದು ಇಲ್ಲಾರ್ದು ಬಿದ್ದಾಡ್ನೆ ದೊಂಬಿತ್ತು ಮರಲ್ಲಂಜಿನ ಕೊಡೆ ಹೊಕ್ಕಡೆ ಕೊಂಡೋಯ್ನ. ಸೊ ಈಗೇನು ಕೊಡೆನೇ ಮತ್ತೊಂದು ಇನ್ನು ಜೋರು ಬರ್ಸರು ಚಂಡಿಯಲ್ಲಿ ಪಂಜಾಪೇಟೆಗೆ ಎತ್ತಿಯೇ. ಸೊ ಇಲ್ಲೇ ರೋಕ ಗೈಸ್ ಎಂಕ್ಲಿತ ನಿಂತಿಗಳ್ಡುಲ್ಲ ದಯಪಂಡ ಬಸ್ ಎಂಕ್ಲಿಗೆ ಬೆಳ್ಳಾರೆ ಬಸ್ ಇತ್ತಿರ್ದಾರ ನಿಂತಿಗಳ್ದು ಎಪ್ಪಡಂಡು. ಸೊ ಐತೆ ಬಸ್ ಬರೋಡತ್ತೆ. ಸೊ ಎನ್ನಟ್ಟು 2 ಜನ ಇಲ್ಲೇರು ఒక 2 ಜನ పోతిರಿಗೆ. ಸೊ ಅಂಚಾಗ್ಲೇ ಎಲ್ಲ ದಾದ ಗುಡ್ಡ ಆಟ್ಕೊಂಡು ಗೊತ್ತಿಜಿ ಇದು ಬೇಗ పోತಿರು ಕ್ಲಾಸ್ ಅಂತ ಇಪ್ಪಂದು ಹಾಕೊಂಡು ಗೊತ್ತಿಜಿ ಎಂತ ಬಸ್ಸಿಗಿತ್ತು ವೇಟ್ ಮಾಡ್ತದಲ್ಲ ಬಸ್ಸೆಲ್ಲ ಬರ್ತದಲ್ಲ ಮುಜ್ಜೆಲ್ಲ ಕೊಡೆ ಕೊಂತಿಜ ಬಲ್ಲ ಕೊಂತಿಜ ಹೆಂಗೆ ಕೊಂತಿಜಿ ಅಲ್ಲ ಕೊಂತಿಜಲ್ಲ ಗೈಸ್ ದಾದ ಪಂಡ ಮೋಕ್ಷಿತನ ರಿಲೇಷನ್ ಇರೋ ಬಲಿ ಪೆದಲ್ ಮಲ್ನ ರಿಲೇಷನ್ ಇರೋ ಡೈರಿ ಮಿಲ್ಕ್ ತೆತ್ತು ಬರೀರು ಎಂಕ್ ಅಲ್ಲಿಗೆ ಗೊತ್ತಜ್ಜಿ ಕೊರೋನಾ ಎಂಕ್ಲೆಗ ಅಂದು. ಸೊ ಅಲ್ಲಿ ಎಂಕ್ಲೆಗೆ ಬರೆಯಲ್ಲ ಮೂಜಿ ಎತ್ತು ಬರೀರು. ಸೊ ಹೆಂಗೆ ಬಂಜಿ ಥ್ಯಾಂಕ್ ಯು ಅಕ್ಲ ಲಾವ್ ಪ್ರೂಫಿರ್ಗೆ. ಸೊ ಥ್ಯಾಂಕ್ಸ್ ಬುಕ್ ದಾದ ಪಂಡ ಲಾಸ್ಟ್ ಕಾಲೇಜಿಗೆ ಎತ್ತಿನಾಗ 10 ಕಾಲವು ತಿಂತ ಇಲ್ಲ అలా అద్దగాలి అండి మళ్ళా ముక్కరి వెంట ఆలు 5 మళ్ళా ముక్కరి ಏನು 5 మళ్ళా ముక్కరి ಅದು 5 ಎಲ್ಲಿಯ ಮುಕ್ಕರಿ ಬಾಲ್ ಕಮ್ಮಿ ತಿನ್ಕೊಳಲ್ಲ ಅಲ್ಲಿಗೆ ದಟ್ಟ ಯಾಕೆಂಚ ಅನ್ನಪ್ಪ ಈಗಿನ ಜನ ಒಂದು ಪೇರು ಕೊಡೋದು ರೈತರ ಒಂದು ಪೇರು ಜನ ಧರ್ಮ ಒಂಜಿ ಡೈರಿ ಅಲ್ಲಿ ಕೈ ಮಿಂಟ ಇಂಚು ತೊಯ್ಬಲ್ಲ ಅಂತ ಓಕೆ ನಾನು ಬುಕ್ ಕಂಟಿನ್ಯೂ ಅಂತ ಸನಿ ಬಲ ಬಲ ಹಾಫ್ ಮಂತೆಯಾ ಬಲೈ ಗೈಸ್ ಎಂಕ್ಲೆ ಎತ್ತಿಯ ಕ್ಲಾಸ್ ಐತೆ ಯಾವೊಂದು ಅದನ್ನು ಗೊತ್ತುಜಿ ಗೊತ್ತು ಜೀದಾದ ಅಂದ್ರೆ ಮಕ್ಳಿಗೆ ಬಾರಿ ನಾಚಿಗೆ ಒಂದು ಪಂಡ ಒಂಜಿ
ಒಂಜಿ ತಿಂಗಳೊಡ್ದು ಬುಕ್ಕ ಲಾಗ್ ಮಲ್ತೊಂದಿಪ್ಪುನ ಇಜ್ಜೆಲ್ಲ ಅಲ್ಲೊಂಚೂರು ಲಾಗ್ ಬರ ಪಿರ ಜಾರೊಂದಿತ್ತದು ಬುಕ್ಕ ಅವ ಇನ್ನಿ ಫುಲ್ಲು ಊರಂತಲ್ಲ ಅಂದಿಯ ಅಲ್ಲಿ ಮುರನಿ ಗೊತ್ತಿದ್ದಂತೆ ಲಾಗ್ ಮಂತ್ ಮುಂಚೆ ಕುಲ್ಲುತ್ ನಾನು ಎಂಕ್ಲೆ ಕಾಲೇಜಿಗೆ ಎತ್ತಿಯ ಸೊ ಎಂಕ್ಲೆಗೆ ಒಂದು ಫಸ್ಟ್ ಟೈಮ್ ಎಂಕ್ಲೆಗೆ ಮಿತ್ತ ಫ್ಲೋರ್ ಕ್ಲಾಸ್ ತಿಕ್ಕುನ ಸೊ ಪಾಠ ಅಂತಂದಿರ ಅಂದು ಪೋಪೆನ್ ಅವು ಎನ್ನ ಕ್ಲಾಸ್ ಸೊ ಎಂ ಪೋಪೆ ಬೈ ಅಲ್ಲಿ ವೀಡಿಯೋ ನನ್ನ ಗೊತ್ತೇಂಜಿ ಬಸ್ ಉಂಟಲ್ಲ ಲಾಸ್ಟ್ ಸೀಟ್ ಮಧ್ಯಾಹ್ನ ಮಟ್ಟ ಮಾತ್ರ ಇತ್ತು ನಾ ಕ್ಲಾಸ್ ಬೈ ಅದು ಮತ್ತೆ போயிரு ನಾನು ಒಟ್ಟಿಗೆ ಅರ್ಧ ಗಂಟೆ ಜರ್ನಿಯನ್ನು ನಾನು ಒಟ್ಟಿಗೆ ನನಗೆ ಅರ್ಧ ಗಂಟೆ ಮಾತ್ರ ಈಗ ಕಲಿತಿಕ್ಕು ಎರಡು ಕಕ್ಲಿಗೆ 2 ಜನಕ್ಕೆ ಎನರ್ಜಿ ಇಲ್ಲದಂಜಿ ಪಾಯರ ಬುಕ್ಕೊಡ್ತಿಗೆ ಕಡಬ ಸೆಟ್ ಪಾಯರ ಬುಕ್ಕೊಡ್ತಿಗೆ ಮುದೆ ನಡೆದು ಪಾಯರ ಅಂಚ ಓಕೆ ಗೈಸ್ ಯಾನ ಬಸ್ ಗತಿ ಬುಕ್ಕ ವಿಡಿಯೋನು ಕಂಟಿನ್ಯೂ ಮಾಡ್ತೆ ಬಾಯ್ ಗೈಸ್ ಯಾನ್ ಬಸ್ ಜೊತೆ ಫೋನಲ್ಲಿ ಒಂದು ಲೇಸ್ತಿತ್ತಂಡೆ ಮಸ್ತ್ ಬಡವಣಿತ್ತಂದೆ ನಿಜ ಎಂಕ್ ಕಣ್ಣೆಲ್ಲ ತೋಜನಿತ್ತೇನು ಆತು ಬಡವಣಿತ್ತು ಒಂಜಿ ಮುಕ್ಕಾಲು ಕರೆಂಟು ಸೊ ಏನು ಬೊಡ್ಪುಲತ್ತೆ ಒಂಜಿ ರೊಟ್ಟಿಂದ ತತ್ನ ಓಲ ರಾಪನ ಹಚ್ಚಿ ಅಂಚ ಲೇಸ್ತಿತ್ತಂಡೆ ಒಂಚೂರನ್ನ ಬಡ ಕಮ್ಮಿ ಮಾಡ್ತಿದ್ದೆ 10 ರೂಪಾಯಿಗ ಸೊ ಏನು ನಾನು ಇಲ್ಲ ಇಡ್ತಿತ್ತು ವನಸ ಅವರು ತಿನ್ಪೇನು ಫಸ್ಟಿಗೆ ಬುಕ್ಕಲ್ಲಿ ಹೋಗುವಂತೆ ಐ ಕೈಸಿ ಏನಿಲ್ಲಾಗ ರೀಚ್ ಆಯೆ ಒಂದು ಅಮ್ಮಲ ಪೇಟೆ ಸಿಕ್ಕಿರು ಈಗ ರವೆ ಇದಕ್ಕೆ ಮೈದಾ ಮತ್ತು ಹಾಕೊಂತಿದ್ದೀರಿ ಸೊ ಅದನ್ನು ಸ್ಪೆಷಲ್ ಅಂತ ಹಾಕೊಂಡು ತುಕ್ಕ ತುಕ್ಕ ಏನು 2 ರೂಪಾಯಿದು ಒಂದು ಟೊಮೆಟೊ ಪಿಕ್ಕಲ್ದೆ ತೊಗೊಂಡೆ ಒಂದು ಎಂಟಿ ಅರ್ಧಕ್ಲ ತೊಗೊಂಡು ಒಂದು ಎಂಟಿ ಅರ್ಧಕ್ಲ ಸೊ ಟ್ರೈ ಮಾಡ್ಬೇಕು ಒಂದೇ ತೊನೆ ಜನ ಈಗ 1 ರೂಪಾಯಿಗೆ 5 ಒಂಜಿ ಬರೋ ಇಂತಿನದ ಒಂದು ಟೊಮೆಟೊದ 5 ತೊಂತ ಒಂದು ಫಸ್ಟ್ ಟೈಮ್ ಏನು ಇದು ತೊನ್ನ 2 ರೂಪಾಯಿ ಸೊ ಬಡಲ ಒಂದಿತ್ತು ಉಪ್ಪಡ್ದಂಗೆ ಮಸ್ತ್ ಆಸೆ ಅಂಚೆ ವನಸ ಹೊಡತಿ ಸೊ ವನಸ್ ಮಾಡ್ಕೊಡು ಗಾಯ್ಸ್ ಇತ್ತೆ ಗಂಟೆ ಐನಾಂಡು ಸೊ ಎನ್ನ ವನಸಾದ ಒಂಜಿ ನಿದ್ರೆ ಅದು ಏನು ಕುಡಲಾಗ ಸ್ಟಾರ್ಟ್ ಮಂತೆ ಸೊ ಪಂಡ ಪಂಡ ಒಂಜಿ 10 ನಿಮಿಷ 12 ನಿಮಿಷ ಇಂಚ ಒಂಜಿ ಸರಿ ಏನ ಟೈಮ್ ಬೋರ್ಡು ಬಂದು ಸೊ ಒಂಚೂರನಲ್ಲಿ ಎಂದು ಇಪ್ಪಡು ಬಂದು ಸೊ ವಾಪಸ್ ಸ್ಟಾರ್ಟ್ ಮಾಡ್ನ ಒಂಚೂರು ಒಂಚೂರು ಸೇರ್ಸಕ ಬಂದು ಏನು ಲಾಗ್ ಸ್ಟಾರ್ಟ್ ಮಾಡ್ನ ಸೊ ಅಂಜೈತೆ ಬರ್ಸಾರ ಒಂದು ನಾನು ನಿದ್ರೆ ಅಂದಿದ್ದೆ ಸೊ ಒಂಜ ಇತ್ತೆ ಲಕ್ಕನತಿ ಸೊ ನನ್ನ ಕಜ್ಜಿ ಪುಲಾವ್ ಹೊಡತಿ ಬುಕ್ಕ ಕಜ್ಪಾದ ಲಾಗ್ ಮಲ್ತನ ಬುಕ್ಕ ಕತ್ತಲೆ ಆಪನು ಸೊ ಐಕದು ಇತ್ತೇನೆ ಒಂಜಿ ಲಾಗ್ ಮಲ್ತದ ಇನ್ನು ದೆನ್ನರ ಫಿನಿಶ್ ಮಂತೊಂಡ ಅರ್ಧಕ್ಕೆ ಇಲ್ಲದ ಬೇಲೆನ ಆರಾಮ್ಸೆ ಫಿನಿಶ್ ಮಂತೊಂಡಲಿ ಜನರ ಲಾಗ್ ಎಂಡಿಂಗ್ ಮಂತಜಿ ಬಂದು ತರೆಟಿ ಇಪ್ಪುಂಡು ಸೊ ಐಕದು ಫಸ್ಟ್ಗೆ ಲಾಗ್ ಎಂಡ್ ಮನ್ಪುಗ ಬಂದಿಲ್ಲೆ ಅಂಜ ಬರ್ಸೆಲ್ಲಿ ಬರೋಂದುಂಡು ದಾದ ಗೊತ್ತಾ ಯಾನು ಮುರಣ್ಣಿ ನಡೆದಿತ್ತೇತ ಮರೆಗೆನ್ಗೆ ಐನು ಮಾತ ಕಡಮ ಬದ್ ತಿಂತುಂಡು ಅವು ಮಾತ್ರ ಪೂದಯ್ಯ ಇನ್ನು ನೆನ್ನು ಮಾತ ಮುರ್ಕ ಬಾ ತಿಂತುಂಡು ಸೊ ಜಾಲಗ್ ಸಮೇತ ಕಡಮ ಬತ್ತದು ಜಾಲ್ಡಿತ್ನ ಒಂದು ಮರೆಗೆನ್ಗದ ಒಂದು ಇಂಚಿ ಬಗ್ಗದಿಪ್ಪುಂಡದ ಇನ್ನು ಮಾತ ತಿಂತುಂಡು ಈತಿತ್ತು ಎತ್ತರ ಒಂದು ಇದದಪ್ಪ ದಾಸವಳ್ಳನು ಮತ್ತು ಮುರ್ಕ ಮಲ್ತ ಪಾಡ್ದುಂಡು ಸೊ ಎಂಕ್ಲಲ್ಪ ದಾಯ್ಪಂಡ ಅವು ಎಂಕ್ಲಲ್ಪ ನಾಯಿಜ್ಜಿ ತುಲೆ ನಾಯ್ತುಂಡ ಅವು ಇಪ್ಪುನಾಗ ಒಂಚೂರಲ್ಲ ಪೋಡ್ತಿದ್ದು ಬಲಿಪ್ಪು ಜನ ಎಂಕ್ಲ ಪಿದಾಯಿ ಲೈಟ್ ಪಾಡ್ದು ಇಪ್ಪುಜ ಪಂಡ ನೈಟ್ ಪಿದಾಯಿ ಲೈಟ್ ಪಾಡುಜ ಸೊ ಲೈಟ್ ಪಾಂಡ ಬರಂತ ತೋಜುಂಡು ಬುಕ್ಕ ನಾಯಿ ಇತ್ತುನ ಖಂಡಿತ ಬತ್ತುದು ಅಂದು ಇಲ್ಲದ ಮುಟ್ಟ ನಾಯಿ ಜತ ಸೊ ಅಂಚ ಇಲ್ಲ ಬಾಕಿಲ ಮುಟ್ಲ ಬರ್ಪುಂಡು ಗೊತ್ತನ ಎನ್ನಿಗ್ಲೆ ತೋಜ್ಪಾವೈತೆ ಎಂಚ ಮಲ್ತ ವಾರ್ತನ ಬಂದು ಸಿತ್ತೆ ತೂವೊಂದಿಪ್ಪರು ಒಂದು ಜಾಲ ಬರೀ ಅಲ್ಪ ಪುರ ಎಂಗ್ಲೊಂದು ಪಂತಿ ಬರಂದು ಇಪ್ಪಡು ಬಂದು ಸೋಗೆ ಮತ್ತೆ ಪಾಡ್ದ ಸೊ ಓಲೆ ಎಂಚ ಇಂದದು ಪುರ ಪಾಡ್ತನು ಬಂದು ಸ್ವಲ್ಪ ಲಂಚ ದಾಸವಾಳ ಮತ್ತು ತಿಂತೀನಿ ನಡೆ ಪೋಪೆಂಕ್ಲಿ ಇಂದು ತುಳಿ ಸಪ್ಪು ಇಂದು ಅನ್ನ ಮಲ್ಲಿಜ್ಜಿಂದು ಪೋಂಡ ಹಿಂಗೆ ದಾಲ ಬಂಡ ದಾಲ ಬೇಜಾರಿಜ್ಜಿಂದು ಇಂದು ಪೋಂಡ ಸೊ ಒಂದು ನಡ್ನೇನು ಸಮೇತ ಚಿಗುರು ಬತ್ತನೇನು ಸಮೇತ ಅಂದ್ರೆ ಇದಿದ್ದು ಚಿಗುರು ಬತ್ತದು ಒಂದು ಹಿರೇ ಮಾತ ಅಗೆಲ್ಲ ತಿತ್ತನು ಸೊ ಇನ್ನು ಮಾತ ಮುರ್ಕ ಪೆಂತನು ತುಳಿ ಅಡ್ಡೆ ಮುಟ್ಟ ದೇ ಭೂಮಿ ಹಿಡ್ದು ಆಹತೆ ಎತ್ತರ ಉಂಡು
ಒಂದು ದಾಸವಾಳ ಅಡ್ಡೆ ಮುಟ್ಟಲ್ಲ ಇಂತಿನ ಅವಾಗ ಕಡಮ್ಮ ಏತಿ ಎತ್ತರ ಇಪ್ಪಂತಂದವರ ಆಲೋಚನೆ ಅನ್ಪಲಿ ಹುಲಿ ನಾನು ಫುಲ್ಲು ತಿಂತೀನಿ ನಿಕ್ಲೇಕ ಅಂದಜ್ಜ ಒಂದೊಂದು ಇಜ್ಜ ಅಂತ ತುಜಿ ದೇವ್ರೆ ಬರ್ಸಲಾಗ್ತದೆ ಸೊ ಒಂದೇ ಮುಲ್ಪ ಬಲ್ಲೆ ಪೂರ ಪಾಡ್ದೆ ಆಂಟ್ಲೈನ್ಲ ಆಯ್ತು ಬರ್ಬಂಡದ ಅದಂದು ಗೊತ್ತಿಜಿ ಅಂಚ ಅಪ್ಪ ಫುಲ್ ಪಾಡ್ದೆ ಬಲ್ಲೆ ಸೊ ಐಕ್ಕೆ ಇಂಕ್ಲ ತರಕಾರಿ ಮಲ್ತುಂಟ ಇಂಚನೆ ಆಪುನ ಅವು ಪೂರ ಕಡಮ್ಮ ಬುಕ್ಕ ಎಲ್ಪಂದು ಮುಳ್ಳು ಪಂಜಿ ಪುಂಡತ ಬುಕ್ಕ ಪೆರ್ಗುಡೆ ಉಕ್ಕ್ಯಾರಂದು ಎಕ್ಕೆ ಸಮ ಉಂಡು ಸೊ ಬರ್ಸಾಪುಂಡು ದೇವ್ರೆ ಅಂಚ ಐಕ್ಕೆ ಸಮ ಹಾಪುಂಡು ಸೊ ಐಕ್ಕದ ಇಂಕ್ಲ ಒಂದು ಮಲ್ಪುನ ಕಮ್ಮಿ ಅದು ತರಕಾರಿ ಮತ್ತ ಸೊ ಎಂಕ್ಲ ಯಾನು ಈ ಸರ್ತಿ ಬಾರಿ ಆ ಸೈಡ್ ಮಲ್ತನ ಇತ್ತೆ ಕಡಮ್ಮ ಇನ್ಪುಂಡ ನಾನಂದೆಟ್ಟು ಒಲಂಡ ಕಂಡೆ ಆಂಡ ಪೆರ್ಗುಡೆ ರೆಡಿ ಇಪ್ಪುಂಡು ಅಯ್ನು ಒಕ್ಕ್ಯಾರ ಸೊ ಎಂಕ್ಲರ್ ದುಂಬು ಪೆರ್ಗುಡೆ ರೆಡಿ ಇಪ್ಪುಂಡು ಒಕ್ಕ್ಯಾರಾಗ ಈ ತೆಲ್ಲೆ ಕಂಡ ಯಾರ ಬಿಡ್ಸೋತಿಜ್ಜಿ ಒಕ್ಕು ತಾಂಡು ಈತಿ ಸುದ್ದ ಸುರಂಗ ಮಾರ್ಗ ಮಲ್ತದಾಂಡು ಸೊ ಇತ್ತೆ ಅವು ಒಂದು ಚೂರು ಚಿಗುರು ಪೋಂದಿಪ್ಪುನಾತೆ ಐನಿತ್ತೆ ಮುರ್ಕ ತಿಂತ ಸೊ ಎಂಕ್ ಇಂದು ಮತ್ತೆ ಪೋಯ್ನ ಎಂಕ್ ದಾಲ ಬಂಡು ದಾಲ ವೆಜರಿಚಿದೆ ಪಂಡ ಒಂಚೂರು ತಿಂಚಿ ಬಗ್ಗನೋ ಅಂಡ ಜಾಲಗು ಮುಟ್ಟ ಬತ್ತತ್ತು ತಿಂದನದ ಬಂದು ಸೊ ಅಂಚ ಕಡಮ್ಮಲ ಮತ್ತು ಜಾಲಗು ಬರ್ತದೆ ತಿನ್ಪ ಅಂಚ ದಾದ ನಾಡ್ದು ಅವ್ನು ಪೆರ್ಲೊತ್ತಿಜಿ ಇಂಚಿ ಮಾತ್ರ ದಾಸವಾಳ ದೈ ಮತ್ತೊಂಡು ಇಡೆಗೆ ಮತ್ತೆ ಬತ್ತಿಜಿ ತನ್ನ ಕೋಡಿ ಗಂಡ ಅನ್ನ ಅದನ್ನು ಉಂಡು ಮುಲ್ಪ ಅಂದಾಂಡು ಮಂಜರ್ ಪೇಂಟ್ ಹಾಕೋದು ಒಂಜಿ ತೋಜಿನದ ಸೊ ಅಂಚ ಬುಕ್ಕ ಅವರ ಅಭ್ಯಾಸ ಅಂಡುಂಡದ ನಮ್ಮ ಒಲಂಡ ಒಂಚಿ ಏಪಲ ಈಗ ಅಭ್ಯಾಸ ಹೊಂದಿತ್ತನ ಬುಕ್ಕ ಡೈಲಿ ಬರ್ಪುಂಡು ಒಂದು ಸುರುದಲ್ಲ ಹತ್ತು ಬರ್ಪುನ ಒಂದು ಎತೋ ಸರ್ತಿ ಬತ್ತಂಡು ಬಟ್ ಇದ್ದೆ ಮುಟ್ಟ ಇಂಚ ಮತ್ತೆ ತಿಂದು ನಂದು ಫಸ್ಟ್ ಅಂದಾಪುಂಡು ಗೊತ್ತಿಜಿ ಯಾನ್ ತೂಪುನ ಹಿಡ್ದು ತಿಂದು ಫಸ್ಟ್ ತೋಜಿಂಡು ಈ ನಮ್ಮನೆ ತಿಂಪುನ ಓ ಅಲ್ಲೇ ಮತ್ತೆ ತಿಂದು ಇಂಚನ ಫುಲ್ ಒಂದು ದಾಸವಾಳ ಇನ್ನು ಮತ್ತೆ ಮುಲ್ಪಂದು ಫಸ್ಟ್ ಇದೇ ಮುಟ್ಟ ಬತ್ತದು ತಿನ್ಪುನೋ ಇಂಚಿನ ಅಮ್ಮ ಏತು ಪಾತಿರ್ವೇನು ಅಂಚ ಗೈಸ್ ಬರ್ಸಲ ಬರೋನೊಂದು ಥಂಡಿ ಅನ್ಸೊಂದು ಅಂಚ ಯಾನು ನೀನು ಕೊಡೆಲ್ಲ ಕೊಂಡೋತಿಜ್ಜನ ಪುಣ್ಯಾಗ ಹಿಂಗೆ ಬರ್ಸೆಲ್ಲ ತಿಕ್ಕಿದ್ವಿ ಯಾನು ಕೊಂಡೋತಿಜ್ಜನ ಅಂಚನೆ ಏನೊಟ್ಟಿಗೆ 2 ಜನ ಇರ್ತೀರ ಬೊಲ್ಪುಗು ಏನೊಟ್ಟಿಗೆ 2 ಜನ ಇರ್ತೀರತ್ತ ಬೊಲ್ಪುಗು ಅಕ್ಲೆಲ್ಲ ಕೊಡೆ ಹೊಂತಿಜ್ಜಂಡು ಬೊಲ್ಪುಗು ಬಸ್ ಹಿಡ್ದು ದಪ್ಪನಾಗ ಬಸ್ ತಿಕ್ಕಿದ್ವಿ ಎಡ್ತಕ್ಕ ಬೈಯಾಗ ಮಧ್ಯಾಹ್ನಕ್ಕೆ ಬಂದಾಗೆಲ್ಲ ಬರ್ಸ ಪುಣ್ಯಾಗ ತಿಕ್ಕಿದ್ವಿ ಒಂಚೂರು ಮುಗ್ಗ ಅಲ್ದೊಂಬ ಅಂತಿಂಡು ಅಂಚ ಅದು ಪುಣ್ಯ ಜನ ಓಲಾಂಟ ಅಂಗಡಿ ನಿಂತು ಬರೋಡಂಡದನ್ನ ಅಂಚ ಬತ್ತದ ರಪ್ಪುಂಡೆ ಎಂಕ್ ಬೊಳ್ಪುಗು ಏನ ಪೂರ ಬೇಲೆ ಮಲ್ತಿತ್ತು ಪೂರ ಬೇಲೆ ಅಂದ್ರೆ ಏನು ದುಂಬು ಏನು ಉಳ್ಳಾಯ್ದ ಬೇಲೆ ಮಾತ್ರ ಮಲ್ತೊಂದಿತ್ತನ ಪಂಡ ಏನು ಸೆಕೆಂಡ್ ಇಯರ್ ಪೋಂದಿಪ್ಪನಾಗ ಚಾಯ ಇಲ್ಲಾಡ್ಸ್ದು ಗಂಜಿ ನೀರು ತಿರ್ಸಿ ಈತ ಮಲ್ತದ್ದು ಪೋಪಿದೆ ಇತ್ತೆ ಆ ಬೇಲೆ ನಮ್ಮ ಎಕ್ಸಾಮ್ ಆಯ್ಬುಕ್ಕ ಪಂಡ ಸೆಕೆಂಡ್ ಇಯರ್ದು ಎಕ್ಸಾಮ್ ಕಂಪ್ಲೀಟ್ ಆಯ್ಬುಕ್ಕ ಪಂಡ ಇತ್ತೆ ಫೈನಲ್ ಇಯರ್ ಆಯ್ತಾ ಐದು ಬುಕ್ಕ ಏನು ಅಮ್ಮ ಮಲ್ಪುನ ಪಿದಾಯ್ತ ಬೇಲೆ ಪೂರ ಏನು ಮಲ್ಪನ ಎನ್ನ ಬೇಲೆನ ಪೂರ ಅಮ್ಮ ಮಲ್ಪನ ಅಂಚ ಚೂರು ಚೇಂಜ್ ಮಲ್ತೊಂಡ ಸೊ ಅಂಚ ಎಂಕಿನಿ ಲಕ್ಕನಾಗಲ್ಲ ಆಜಾರ ಆಯ್ತಂದು ಸೊ ಆಜಾರ ಎಡ್ತು ಅತ್ತ ಆಜೆ ಮುಕ್ಕಲತ್ತನೆ ಅಂಡ ಎಲ್ಲ ಕುನ ಕಾಲೇಜ್ ಬರತ್ತನ ಆಜಾರ ಇತ್ತು ಸೊ ದನ್ನ ಬೊಲ್ಪ ಐನವಿ ಗೊತ್ತಾಯ್ತು ತೋಜಿಂಡು ಅಂಚ ಲಕ್ಕದ ಬೇಲೆ ಪೂರ ಮನ್ಪನಾಗ 8 ಕಾಲತ್ತನ ಬುಕ್ಕ ಪಿದಾಡ್ದು ಪೋನಾಗ ಬೆಳ್ಳಾರೆ ಬಸ್ ದಿಕ್ಕನ ಎಂಕ್ ಅಂಚ ಲೇಟ್ ಆಂಡು ಕ್ಲಾಸ್ ಆವಂದಿತ್ತನ ಪೋನಾಗ ದಾಲ ಪನ್ಪುಚರು ಇತ್ತೆ ಸ್ಟಾರ್ಟಿಂಗ್ ಅದ ಬುಕ್ಕ ಅಕ್ಲ ಇಪ್ಪೆರಜ್ಜರ ಅಂದು ಗೊತ್ತುಜಿ ಅವೇ ಲೆಕ್ಚರ್ಸ್ನಾಗ್ಲಿ ಇಪ್ಪೆರಜ್ಜರ ಬಂದು ಅಂಚ ಗೊತ್ತಂಡ ದೂರಾಡ್ತು ಬರ್ಪುನ ಮಾಡ್ದು ಅಂಚ ಮನೆ ಪೂಜೇರು ಲೇಟ್ ಆಯ್ತಾ ಅದು ಎಂತೀರ ಅತಿ ಅಂಚ ಓಕೆ ಗೈಸ್ ಏನಿತ್ತು ಈ ಒಂದು ವಿಡಿಯೋನ ಇಡಕ್ಕೆ ಅನ್ಪಕ ನಾನು ನಮ್ಮ ಕೊಡೊಂಚಿ ವಿಡಿಯೋ ದೊಡ್ಡದಿಗ ಈ ವಿಡಿಯೋ ಲಾಂಡ ನಿಕ್ಲಿಗೆ ಇಷ್ಟ ಆಗಿದ್ರೆ ಒಂಜಿ ಲೈಕ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪದೆ ನಮ್ಮ ಚಾನಲ್ ಲಾಂಡ ತೋದಿತ್ರ ಆಯ್ನಾತು ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪರಂಡ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಿಕ್ಲಿ ಈ ವಿಡಿಯೋನ ಲಾಂಡ ಶೇರ್ ಮನ್ಪೊಡುಂದಿತ್ತನ ಶೇರ್ಲ ಮನ್ಪೊಲಿ ಓಕೆ ಏನಿತ್ತ ವಿಡಿಯೋನ ಇಡಕ್ಕೆ ಮನ್ಪದಲ್ಲಿ ಓಕೆ ಟೇಕ್ ಕೇರ್ ಬಾಯ್.